ini आपला फ्रेंडच्या नावाचं मंत्री ಐದು ಪ್ರಕಾರ ಮುಂದಿನ ಕಾರ್ಯ ಜಯಸಾಧಿಸಿ ವೈದ್ಯರು ಐದು ಪ್ರಕಾರ ಇಂಥ ದಿನಾಂಕ ಇರ್ತದೆ ಆ ಎತ್ತ ನನಗೆ ಮತ್ತೆ ಸಂತೋಷ ಅನ್ನೋದು ನನ್ನ ವ್ಯಕ್ತಿ ಬಗ್ಗೆ ಬಿಡಿಸಿ ಮಾತಾಡ್ಬೋದು.
ಅಕ್ಲನ ಇದೆಟ್ಟು ಅಂಜಿರ್ಲಿ ಸಾನದ ಮುಗ ಹೋತುಲು ಬೇರೆ ಲಕ್ಕದಿರ ಎಂಚಿನ ಒಂದು ಗೊತ್ತಿದ್ದಿ ಅಂಚಾದ ಈ ಮಣ್ಣುಡು ಅಜ್ಜಡ ಪ್ರಾರ್ಥನೆ ಮಲ್ಪಡೋದು ಬೈದಿರೇನಿ ಈ ಮಣ್ಣುಡು ಪ್ರಾರ್ಥನೆ ಮಲ್ತಿನ ಹಿಡಿದು ಬೊಕ್ಕ ಆ ಅಜ್ಜಿ ಬೆರೆಸಾಯ್ತದೆ ಎಂಚಿನ ಓಲ್ ಎತ್ತಲಲ್ಲ ಅವೇನು ನಾಡ್ಪಾದು ಇಡೀ ಕಂತು ಕೊರೋಡು ಎಂಕ್ಳು ಮುಖ ಮಲ್ಪಡ್ದು ಅಡ್ಡೆ ಕೊರ್ಪಣು ಅವೇನು ಎಂಚಿನ ತನಲ್ಲ ಈ ಶಕ್ತಿಗೆ ಬದ್ದೆತ್ತೋಡು ಎಂಗಳ ಮುಲ್ಪಡ್ದು ಎಂಕ್ಳು ಮುಖ ಏನು ಕ್ರಮ ಪ್ರಕಾರ ಮಲ್ತು ಅಕ್ಲೆ ಕೊರ್ಪ ಓಲ್ ಎತ್ತನಲ್ಲ ಬರ್ತದೆ ಅವೇನು ಅಜ್ಜೆ ನಾಡದು ಬತ್ತು ಕಂದು ಈ ಮಣ್ಣಿಗೆ ಎತ್ತೋಡು ಬಂದು ಎಂಗ್ಳಿಂದ ಬೊಕ್ಕ ಎಂಗ್ಳು ಕೊರ್ಪಾಡಿ ಆ ಎಂಕ್ಲ ಗ್ರಾಮದ ಕಮ್ಮನ ದೇವರನ್ನೆಲ್ಲ ಅಂಚನೆ ಗ್ರಾಮದ ದೈವ ದೇವರನ್ನೆಲ್ಲ ದುಮ್ಮದಿ ಇದು ಈ ಮಣ್ಣಡು ಯಾಪಲ ಪ್ರತಿ ಸರ್ತಿಲ ಹಾಗೆಲ್ಲ ಸೇವೆ ಮಲ್ತೊಂದುಂಡು ಕಾರಣಾಂತರ ಲಾಕ್ಡೌನ್ದ ಕಾರಣಾಂತರದ ಮುಂಚೆ ಎಂಕ್ಲ 7 ತಿಂಗಳು ಏನು ಸರ್ಕಾರದ ಕಾನೂನು ಪ್ರಕಾರ ಅನಿರ್ವಾಯ ಮಲ್ಪರೆ ಎಂಗ್ಲಿಗೆ ಆಯ್ಜಿ ಆ ಪ್ರಕಾರ ಎಂಕ್ಲ ಏನು ಮಲ್ತನೋ ಉಂಟದ ನನ್ನ ಇಂಚನೆ ಪ್ರತಿ ಶನಿವಾರ ಈ ಶನಿವಾರದ ಲೆಕ್ಕನೆ ಪ್ರತಿ ಶನಿವಾರ ಎಂಕ್ಲ ತಿಂಗಳ ಕೇಳಿದ ಶನಿವಾರಗಳು ಎಂಕ್ಲ ಹಾಗೆಲ್ಲ ಸೇವೆ ನಡೆದೊಂದುಂಡು ಐಕ್ ಮಾಡೋದು ತುಂಬ ಹೆಂಚ ಜನಗಳು ಮತ್ತು ಸಹಕಾರ ಮಲ್ತಂತೀರಿ ಅಂಜನೆ ನನ್ನ ಮಿತ್ತಿಗಳ ಎಂಕ್ಲು ಸಹಕಾರ ಮಲ್ಪಡೊಂದು ಅಜ್ಜನ ಎದುರ್ದು ಇದು ಅಜ್ಜನ ತುಂಬದು ಇದು ಎಂಕ್ಲು ಪ್ರಾರ್ಥನೆ ಮಲ್ಪಡು ಅಂದು ಆತಿ ಜನವರಿ ಇದು ಲಾಕ್ಡೌನ್ ತುಂಬ ಅಜ್ಜೆ ಎತ್ತವಡು ಸರ್ಕಾರದ ಕಾನೂನು ಒಂಚೂರು ಇಂದವಡು ಆಂಡು ಬಂದಂಡು ಎಂಕ್ಲು ತುಂಬದ ಲೆಕ್ಕನೇ ಬರಲೋಡು ನಡಪೋದು ಕೊಡ್ದು ಅಜ್ಜನ ನಟುಂಡು ಎಂಕ್ಲು Thank you.